ಒಂಜಿ ನರಮನಿನ ಮಂಡದ ಚಿತ್ರ ನಮಕ್ ಎಂಕ್ ಬಾರಿ ಖುಷಿ ಆಗ ಹೆಡ್ ಉಂಡು ಸೂಪರ್ ಉಂಡು ನರಮಣಿಲಕ್ಕ ಉಂಡು ಸೋಕುಂಡು ತಿನ್ನುವೆ ಅಂಡ್ ಒರಿ ತಪ್ಪು ನೋಡೋಣ ಬರ್ಪಿ ಬರ್ತದೆ ಮರಿ ಮೂಲೊಂಚೂರು ಕಣ್ಣೊಂಚೂರು ಸರಿಜಿ ಕಣ್ಣೊಂಚೂರು ಕೋಸ್ಲಕ್ಕಾತ ಕಣ್ಣದ ಬೊಂಬೆ ಉಂಟದ ಕಪ್ಪದ ಒಂಚೂರು ಇಂಚಿ ಬರು ನಮಕ್ ಆಚಾರ ಈತ್ ಸೋಕಾತನ ಮರ ಚಿತ್ರ ಮಿ ಕಣ್ಣ ಅಂಚಿ ಹೋದ್ರು ನೋಡ ಬೇಗ ಅರ್ಥ ಉಂಡ ಮೇ ನಂಜಿಟ್ಟು ಅನ್ಪುಣ. ನಮಸ್ಕಾರ ಎನ್ನ ಮಾತನ್ನ ಕಣಕ್ಲಿ ನಿಖಿಲ್ ಎನ್ನ ವಿಡಿಯೋ ಸುರುತುಪ್ ನಂತ ತಪ್ಪಂದೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹಿಂಗೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಈ ವಿಡಿಯೋಗೆ ಲೈಕ್ ಮಾಡ್ಲಿ ನಿಖಿಲ್ ಮತ್ತು ಫ್ರೆಂಡ್ಸ್ನಾಗಲಿ ಮತ್ತು ಈ ವಿಡಿಯೋನ ಶೇರ್ ಮಾಡ್ಲಿ ಅಂಚನೆ ಈ ವಿಡಿಯೋನ ಅಕೇರಿ ಮಟ್ಟ ತೂದು ಎಂಚಾನ್ ಬಂದು ಕಮೆಂಟ್ ಇಟ್ಟು ಬನ್ನಿ ಜನ ಬಳಿ ವಿಡಿಯೋ ಸ್ಟಾರ್ಟ್ ಮಾಡುವ. ನಮ್ಮ ಜೀವನಡು ನಮ್ಮೊಂದು ಇಂಚಿನ ಸಾಧನೆ ಮಾಡ್ನಾಡ ಒಂಜಿ ಎಡ್ಡೆ ಕೆಲಸ ಮಾಡ್ನಾಡ ನನ್ನವರಿಗೆ ಉಪಕಾರ ಆಪ್ನಾಡ ಒಂಜಿ 100% ಜನ ಈ 60% ಜನ ಮಾತ್ರ ನಮ್ಮ ಎಡ್ಡೆ ಪುಗಾರು ಇರು ಅಥವಾ ಒಂಜಿ ಎಡ್ಡೆ ಥಿಂಕ್ ಮಾಡ್ತೀರಿ ಹಾಗೆ 40% ಜನ ನಮ್ಮನ್ನು ವಿರೋಧಿಸಿನ ಕಲಿಸ್ತೀರು. ಆ ವಿರೋಧಿಸಿನಕ್ಲಿ ನಮಗೆ ತೂನು ನಮಗೆ ಮಂಡೆ ಬೆಚ್ಚ ಮಕ್ಕಳೊಂಜಿ ಇಂಚಿ ಸಾಮಾನು ಮಕ್ಕಳು ಯಾಪತ್ತು ನೋಡ ಮಕ್ಕಳು ನಮ್ಮ ವಿರೋಧನೆ ಎಂಚಿನೊಂಜಿ ನಮ್ಮ ಕೆಲಸ ಬಂದ್ರೆ ಮಕ್ಕಳು ವಿರೋಧ ಬರ್ತೀರಿ ಮಕ್ಕಳೊಂಜಿ ಇಪ್ಪರವಲ್ಲಿ ಮಕ್ಕಳು ಇಜ್ಜಿನಂದ್ರೆ ನಮಗೆ ಬೇಗ ಮಿತ್ತು ಬರಲಿ ನಮಗೆ ಎಡ್ಡೆ ಆಗಲಿ ನಮ್ಮೊಂಜಿ ಲೈಫ್ ಸೆಟ್ಲ್ ಆಗಲಿ ಮಕ್ಕಳು ಇತ್ತಿನಂದ್ರೆ ನಮಗೆ ತಡೆ ಎಂಚಿನೊಂಜಿ ಕೆಲಸ ಮಾಡ್ಪಲ್ಲ ಮಕ್ಕಳೊಂಜಿ ತಡೆ ಬೊರ್ಚನ್ನೊಂಜಿ ಪಾತೆರ ಬೊರ್ಚನ್ನೊಂಜಿ ವಿಷಯ ಮಕ್ಕಳು ನಮಗೊಂಜಿ ತಡೆ ಗೋಡೆಲಕ್ಕ ಅದು ಉಪ್ಪಿರು ಮಕ್ಕಳು ಉಪ್ಪೆರವಲ್ಲಿ ಮಕ್ಕಳು ಪೋಡು ಮಕ್ಕಳು ಎಂಚಿನೊಂಜಿ ಆವಡು ಮಕ್ಕಳು ಇಜ್ಜಂದ ಆವಡು ಅಂದ್ರೆ ನಮ್ಮ ಅನೇಕ ರೀತಿಯಲ್ಲಿ ಇನ್ನೊಂದು ಉಪ್ಪು ಅಂಡ್ ಯಾನ್ಪಂತ ಈ ವಿರೋಧಿಲು ಏರುಳ್ಳಿರು ಅಕಲೆ ನಮಕ್ ಬೋಡು ದಬಣ ಅಕ್ಳು ಇತ್ತಿನ ನಮ್ಮ ಇತ್ತು ಬರ್ರ ಸಾಧ್ಯ ಅಕ್ಲೆ ದುಂಬು ಅಕ್ಲಿಡ್ ದುಂಬು ಬರ್ರೆ ನಮಕ್ ಸಾಧ್ಯ ಅಕ್ಲು ಇತ್ತಿನಾನೆ. ಈ ವಿರೋಧಿಲು 4 ಟೈಪದ ವಿರೋಧಿಲು ಉಪ್ಪಿ ಸುರುತ ವಿರೋಧಿ ನಮ್ಮ ಜೀವನದ ತಪ್ಪು ನಾಡೋಣ ಬಕುಂಜಿ ನಂಜಲೇರು ಎಂಚಿನ ವಿಷಯ ನಮ್ಮ ಮಂತ್ರ ನಂಜಿ ನಾಡೋಣ ಬಕೊಂಜಿ ರೀತಿಯ ಜನಕ್ಲಿ ಪಂಡ ಕೋಪ ತಗಲಿ ಪಂಡ ನಮ್ಮ ಎಂಚಿನ ಮಂತ್ರ ನಮಗೆ ವಿರೋಧಿ ಯಾವ್ದು ಬರ್ಕು ಕೋಪ ಅವನು ಬರ್ಕು ನಮ್ಮೊಂಜಿ ಕೋಪತ ನಟ್ಟು ತೂಪು ದ್ವೇಷ ಆಡ್ತು ಅಂಚಿನಾಟಿ ಕುಡೊಂಜಿ ಕಲ್ವೇರು ನಿಗ್ಲಿಗೆ ಆಶೆ ಕಲ್ವೇರು ದಾಯಿ ಬತ್ತೇರು ತೂಲೆ ಈ ವಿಡಿಯೋ ನಾ ಕೇರಿ ಮುಟ್ಟ ತೂನಗ ಕಲ್ವೇರು ದಾಯಿ ಬತ್ತೇರು ಬಂದು ನಿಗ್ಲಿಗೆ ಗೊತ್ತಾವನು. ಈ 4 ಟೈಪದ ಜನ ನಮ್ಮ ಜೀವನ ನಮಕ್ ಮಾತೇಕ್ಲ ತಡೆಗೋಡಾದುಪ್ಪಿಲ್ಲ ಅಪ್ಪಂಡ ಅಕ್ಕಲು ತಡೆಗೋಡಾದಿತ್ತು ನಮಕ್ ಎಡ್ಡೆಗಾದು ಅಕ್ಕಲ ಜೀವನದಲ್ಲಿ ತಡೆಗೋಡಾದುಪ್ಪಿರು ನಮಕ್ ಅಂಡ ನಮ್ಮ ಮಿತ್ತು ಬರ್ರ ಮುಖ್ಯವಾದ ಪ್ರಮುಖವಾದ ಕಾರಣ ಮುಕ್ಕುಲೆ ಅಂಜೆ ನಡೆದ ಮುಕ್ಕುಲು ಬೋಡು ಏನು ಮಾಡ್ತಾನೆ ಮುಗುಲು ದಾಯಿ ನಮ್ಮ ಜೀವನಡು ಬೋಡು ಬಲೆ ತೋನ್ ಬರ್ಕ ಸುರು ತಕ್ಕಲು ತಪ್ಪು ನಾಡೋಣ ನಮ್ಮ ಲೈಫ್ ಎಂಚಿನೇ ಮಾಡ್ಪಾಡು ಏನೊಂದು ಉದಾಹರಣೆ ಬಂತ ನಮ್ಮೊಂಜಿ ಏನೊಂಜಿ ಡ್ರಾಯಿಂಗ್ ಬಂತದೆ ಈ ಡ್ರಾಯಿಂಗ್ ಒಂಜಿ ನರಮನಿನ ಮಂಡದ ಚಿತ್ರ ನಮಕ್ ಎಂಕ್ ಬಾರಿ ಖುಷಿ ಆಗ ಹೆಡ್ ಉಂಡು ಸೂಪರ್ ಉಂಡು ನರಮಣಿಲಕ್ಕ ಉಂಡು ಸೋಕುಂಡು ತಿನ್ನುವೆ ಅಂಡ್ ಒರಿ ತಪ್ಪು ನೋಡೋಣ ಬರ್ಪಿ ಬರ್ತದೆ ಮರಿ ಮೂಲೊಂಚೂರು ಕಣ್ಣೊಂಚೂರು ಸರಿಜಿ ಕಣ್ಣೊಂಚೂರು ಕೋಸ್ಲಕ್ಕಾತ ಕಣ್ಣದ ಬೊಂಬೆ ಉಂಟದ ಕಪ್ಪದ ಒಂಚೂರು ಇಂಚಿ ಬರು ನಮಕ್ ಆಚಾರ ಈತ್ ಸೋಕಾತನ ಮರ ಚಿತ್ರ ಮಿ ಕಣ್ಣಂಚಿ ಹೋದ್ರು ನೋಡ ಬೇಗ ಅರ್ಥ ಉಂಡ ಮೇ ನಂಜಿಟ್ಟು ಅನ್ಪುಣ ಬಕ ನಮ್ಮ ಏನ್ ಸಮ ತುಪ್ಪ ನಮ್ಮ ತೂನದ ಅಂದ್ಮಾರ ಕಣ್ಣೊಂಚೂರು ತತ್ತದ ನಮ್ಮ ಸುರುಡ್ದು ಸೋಕು ಮಂಡು ದಾಯಿ ಬಂಡ ಅಕ್ಲೆ ತಪ್ಪು ನಾಡೋಣ ಅಕ್ಲೊಂಜಿ ಗೂಬೆ ಪನ್ಪೇರ ಅದ್ದು ಅವು ಒಂಜಿ ಕುರಿದಿನ ಮತ್ತು ಬೊರ್ಚಂದೇನು ಮಾತ್ರ ಅವು ತಿನ್ಪುಂಡು ಅವು ಎಡ್ಡೆಂತನಕ್ಕೆ ಫೈಂಡ್ ಔಟ್ ಮಾಡ್ತಾರೆ ಅಬ್ಜಿ ಅಂಚನೆ ಮುಕುಲ್ಲ ಒಂಜಿ ಹದ್ದುಗಳದತ್ತಾರ ಗಿಡತ್ತತ್ತಾರ ಅಕ್ಲೆ ಕುರಿದಿನ ಓಲ್ ತಪ್ಪುಂಡು ಅವಳು ಮಾತದ ಗಿಡ್ಲಾಕ್ಲಿ ತಪ್ಪು ನಾಡುವಿರು ತಾಪಂಡು ಅಕ್ಲಿಗೆ ಫೈಂಡ್ ಔಟ್ ಮಾಡ್ತಾರೆ ತಪ್ಪು ಮಾತ್ರ ಫೈಂಡ್ ಔಟ್ ಮಾಡ್ತಾರೆ ಅಕ್ಲಿಗೆ ಆಪುಂಡು ಎಡ್ಡೆಂತಿನ ಆಪಿ ಅಂಚೆ ಅಕ್ಲೆ ಫೈಂಡ್ ಔಟ್ ಮಾಡ್ತೇವೆ ನಮಕ್ಕೊಂದು ದಾಯಿ ಫೌಂಡ್ ಮಾಡ್ತೇವೆ ಅಕ್ಲಿ ನಮಕ್ ಉಪಕಾರ ಆಗ ದಾಯಪಂಡ ನಾವು ಓಲ್ ತಪ್ಪು ಮಾಡ್ತದ ಬಣ್ಣ ನಮಗೆ ಗೊತ್ತಾಗ್ಬಿಡು ಕಣ್ಣು ಒಂಚೂರು ತತ್ತದೇನು ಒಂದು ಏನು ಸುರುಡು ಸರಿ ಮನ್ಪೇರ ಸರಿ ಮಂತದ್ದು ಸೂಪರ್ ನೆಂಚಿನ ಚಿತ್ರ ನಮಕ್ ಮನ್ಪೇರ ಆಪು ಅಕ್ಲಿ ಇಜ್ಜಿಂದ ಅವನು ನಮಕ್ ಮನ್ಪೇರ ಸಾಧ್ಯ ಇಜ್ಜಂಟು ಅಂಚೆ ನಡೆದದು ಅಕ್ಕಲು ಮುಖ್ಯವಾದ ಬೋರ್ಡು ನನಗೆ ನಂಜಲಿರಿ ನಮ್ಮ ಓಲ್ಡ್ ಎಂಚಿನ ಕೆಲಸ ಮಾತನಾಡ ಬೆಂಚಿನ ಮೇಲೆ ಬಿವರಿಯೇನು ಆರ್ಟಿಸ್ಟ್ ಮಲ್ಲ ಚಿತ್ರಗಾರಿ ಅಂಚೆನ್ನು ಕ್ಲುಪ್ಪಿ ನಮ್ಮವರೇ ಎತ್ತು ಚಿತ್ರಗಾರ ಅಕ್ಲೊಂಜಿ ನಂಜಿನಾಡು ನಂಚಿನ ನಂಜಲೇರು ಮಚ್ಚರ ಅಕ್ಲೆ ಕೂಂತುತ್ತು ಬಿಡ್ತಾರೆ ಅಂಜಿನ ಕ್ಲುಪ್ಪಿ ಅಂಜಿನಕ್ಲೆ ನಮಕ್ ಬೋಡು ದಾಯಬಂಡ ಅಗಲು ಓಳು ನಂಜಿ ಮಂತೇರು ಪಂಡ ನಮಗೆ ಗೊತ್ತು ಬೋಡು ಪಂಡಕ್ಲ ನಮ್ಮ ಚಿತ್ರ ಅಂತದ್ದು ನಂಜಿ ಮಂತೇರು ಅಂಜನ ಆ ನಂಜಿ ಅಕ್ಲ ಮನಸ್ಸು ಇರುತ್ತಿನಂತ ಅಂಜಿ ಪೋಪವನಂಚ ನಮ್ಮ ಮನ್ಪಡು ಅವೇ ಆರ್ಟ್ ಅವೇ ಚಿತ್ರ ಬೆತ್ತ ನಮ್ಮ ಆ ನಂಜಿನ ದೊಂಕು ನಂಚಿನ ಪ್ರಯತ್ನ ಬಂದದ ನಮ್ಮ ಟಾರ್ಗೆಟ್ ರೀಚ್ ಆವಡು ಅಂಜನ ಒಂಜಿ ದಿನ ಅಕ್ಕಲಿಗೆ ನಂಜಿ ಹಾಕ್ಲ ಅನೇತ ನಂಜಿಗಾರದಲ್ಲಿ ಪಕ್ಕಡ ಮನೆ ಮೇನ ಚಿತ್ರ ಬಕ್ಕಲ್ ಶೋಕ ಅವನುಂಡು ಪಂಡ ನಂಚಿನ ಒಂಜಿ ಮನ ಬರ ಇರ್ತಾನೆ ಅಕ್ಕಲಿ ಬರ್ತೀವಿ ಟಾರ್ಗೆಟ್ ರೀಚ್ ಆವಡು ನಂಡ ಈ ನಂಜಲ್ಲಿ ಇರ್ಬೋದು ಏರ್ ನಂಜಿಗಾಡೋರು ಆ ನಂಜಿನ ನಂಚಿನ ಪ್ರಯತ್ನ ನಮ್ಮ ಮಂತನ ಮಾತ್ರ ನಮ್ಮ ಟಾರ್ಗೆಟ್ ರೀಚ್ ಆಗ ಅಂಚನ ನಂಜಿನ ಅಂಚಿತ್ತಿನ ಮಾತೇನ
ಗೆಂದು ನಂಜನ ಸಗತಿ ತಿಕ್ಕವಟ ಕಾರಣ ಮಕ್ಕಳು ನಂಜಲೆ ನನಂಜಿ ಕೋಪದ ವಿರೋಧಿಲು ನಮ್ಮ ಶತ್ರುಳು ನಮ್ಮ ಮಂತಿನ ಚಿತ್ರಣ ತೂದು ಕೆಲವರು ಕೋಪ ದೀಪನಂಜನ ಸಂದರ್ಭ ಉರಿಯು ಮಾರು ಇಂಚಿನ ಬೆನ ಕೈ ಬೊಳಿಪೋಡು ಕೈ ಇತ್ತಿನದ ಆ ಚಿತ್ರಮ ಅಂಚೆನ ವಾಯ್ಸ್ಕೇನ ನಮಗೂ ಎನ್ನ ಕೈಯುಂಡು ನನ್ನಲ್ಲಿ ಹೆಚ್ಚಾನ ಚಿತ್ರ ಮನ್ಪೆ ಪಂಡ ಆಯನ ಕೋಪನ ಎನ್ನ ಚಿತ್ರ ಕರಗ ನನ್ನ ಚಿತ್ರ ತಾಕದ ನಮ್ಮ ಪೋಡು ಅಂಚನ ಒಂಜಿ ದಿನ ಆ ಚಿತ್ರನ ತೂದು ಆಯನ ಕೋಪ ಕರಗೋಡು ಆ ಕೋಪ ಕರಗನ ಆಯನ ಲಾಸ್ಟ್ ಬರ್ತದೆ ಹೆಡ್ ಕಂಗ್ರ್ಯಾಚುಲೇಷನ್ ಆಯನ ಬರ್ಪೆ ಆಯನ ಕೋಪ ಕರಗಂಡು ಕೋಪಗ ದಿಂಜ ಆಯುಷ್ಯಜ್ಜಿ ಒಂತೆ ಆಯುಷ್ಯ ಒಂತೆ ಸಮಯ ಹೂಪುಂಡು ಸರಿಯಾಪು ಕೋಪನ್ ಕರಗ ಅವೇ ಚಿತ್ರ ಕಾರಣ ಅವಳು ಅಂಜ ನಮ್ಮ ಲೈಫ್ ನಮ್ಮ ಇಂಚಿನ ಮಂತೊಂದುಳನ ಐಟ್ಟೆ ಆಯನ ಕೋಪನ ಆಯನ ಕ್ರೋಧನ ಮದ ಮತ್ಸನ ಪೂರ ನಮ್ಮ ಕರಪರ ಸಾಧ್ಯ ಆಪುಂಡು ಅಂಚೆ ಹಿಡಿದ ಅದು ಈ ಕೋಪದಾಗಲಿ ಮುಖ್ಯ ನಾನು ಅಕೇರಿಗೆ ನಾನು ಸುರುಕಿ ಬಂದ ಕಲ್ವೇರು ಬಂದು ನಿಗ್ಲಿ ಆಶ್ಚರ್ಯ ಕಲ್ವೇರು ದಾಯಮೂಳು ಬರ್ತೀರಿ ಕಲ್ವೇರು ಮೂರು ಅತಿ ಮುಖ್ಯ ದಯಮಾಡಿ ನಿಗ್ಲಿ ಗೊತ್ತುಪ್ಪು ಈ ನಿಕೋಲಾ ಟೆಸ್ಲಾ ಪಂಚಿನ ವಿಜ್ಞಾನಿ ಆ ಜನತ ವಿಜ್ಞಾನಿ ಎಲೆಕ್ಟ್ರಿಸಿಟಿ AC ಕರೆಂಟ್ ಪ್ರಮುಖమైన ಪಾತ್ರ ಆ ಜನ ಅಂಡ ನಮ್ಮ ಕಿತ್ತಲ ಪುದಾರು ನಿಕೋಲಾ ಟೆಸ್ಲಾ ನೆಜ್ಜಿ ದಾಯ ಬಂಡ ಆ ಜನ ಮಂತ ನಂಚಿನ ಪ್ರತಿ ಒಂಜಿ ರಿಸರ್ಚಿನ ಬೇತ ಜನ ಕಂಡು ದಾಖಲೆ ಪುದಾರಿಗೆ ಪಡೊಂದಿರಿ ಬಕೋಡಿ ದಿಕ್ಕು ಆ ಜನಕ್ಕೆ ಪುದಾರು ಆ ಜನ ಇತ್ತೆಲ್ಲ ಓ ಪಾಠ ಪುಸ್ತಕಗಳು ಇಜ್ಜಿ ದಾಯ ಬಂಡ ಆ ಜನತ ಪುದಾರ್ ಇಜ್ಜಿ ಆ ಜನನ ಮಾತಿರ್ಲ ನನ್ನೂರಿಗೆ ಆಕ್ಲಾಗ್ಲ ಪುದಾರ್ ಪಡೋರು ಆ ಜನದ ದಿತ್ತದ ಕಂಡದನೆ ಮೂಲವೇ ವಿಷಯ ನಮ್ಮ ಮಂತನ ಚಿತ್ರಣ ನನ್ನೂರಿನೊಂದು ಕಳುವೆ ಎಡ್ಡುಂಡು ಮಾರ ಚಿತ್ರ ಅದೇನೆಲ್ಲ ಲಕ್ಕ ದಾಯಬಣ್ಣ ಎಂತ ಪುದಾರ್ ಎನ್ನು ಪುದಾರ್ ಪಾಡ್ನ ಎಂಕ್ ಫೇಮಸ್ ಅವ ಯಾನ್ ಫೇಮಸ್ ಎಂಕ್ ಪುದಾರ್ ಬಾಪ ಅಂಚಡತ್ತೆ ಯಾನ್ ಕಂಡು ಒಂಜ ಪ್ರಯತ್ನ ಮಾಡ್ಬೇಕು ಪಂದಾಯ ಮುಂಜಿನ ಲಕ್ಕರ್ ಬರ್ಬೇಕು ಅಂಚ ನಮಕ್ ಗೊತ್ತಾವಡು ಅವಳು ನಮ್ಗೆ ಉಪ್ಪು ಟಾರ್ಗೆಟ್ ದಾಯಬಂಡ ಅವರಿಗೆ ಕಳುವೆ ನಮ್ಮ ಚಿತ್ರಣ ಲಕ್ಕರ ಬತ್ತೇನಂಡ ನಮ್ಮ ಏತ್ ಜಾಗೃತ ಅನ್ಪ ಕಳುವೆರು ಅದೇನು ಅಂಚದಿನ ಒಂದು ಕ್ಲೀನ್ ನೀಟ್ ಹಿಡಿದೀವು ಏನು ಎಡ್ಡೆ ಶೋಕೇಸ್ರು ಬೀಗ ಮತ್ತು ಪಾಡ್ದೀಕ ಅಂಚ ನಮ್ಮ ದೀಪ ಇಜ್ಜಿನ ನಮ್ಮ ಪಡಮಾರೆ ಐನು ಏರ್ಲಿ ದೆಪ್ಪಿಜೀರು ಪಡದ ಅಂಜಿ ನರ್ಮ ಮುಗಿಸಿದೆ ಕಂಡು ನಕ್ಲಿ ಬೋರ್ಡು ಕಂಡು ನಕ್ಲಿತ್ತ ನಮ್ಮ ಲೈಫ್ ನಮಗೆ ಜಾಗೃತ ಅನ್ಪೇರೆ ನಮ್ಮ ಲೈಫ್ನು ನಮ್ಮ ಜೀವನ ನಮಕ್ ಎಡ್ಡಿಡ್ದು ಏರೆಗಳ ದಾಳ ಅಂಚಿಂಚಿ ಬಿರ್ಕಂದು ನಮ್ಮ ದೀವನ ಅಟ್ರಾಸ್ ಅಂಚಿಂಚಿ ಅದು ನಕಲಿ ಕಟ್ಟದು ಪೋಂದಲಕ ಎಡ್ಡೆಡ್ ಜಾಗ್ರತೆ ಹಿಡ್ದು ದಿಯರೆ ನಮಗೆ ಈ ಕಲ್ವೇರು ಅತಿ ಮುಖ್ಯ ಅಂಚೆ ನಡೆದದ್ದು ಈ ಕಲ್ವೇರ್ಲ ಬೋಡು ಈಗಲೇ ಇತ್ತೇ ಗೊತ್ತಾದು ಈ 4 ಜನಳ ನಮಗೆ ಅತಿ ಮುಖ್ಯ ಅಂಚೆನ ಪಾತ್ರ ವಹಿಸುವೇರು ಅಂಚೆ ನಡೆದದೆ ಅಂತ ಅನ್ಕೊಂಡು ಈ ನಂಜಿನಾಡು ನಕ್ಲು ತಪ್ಪು ನಾಡು ನಕ್ಲು ಕೋಪದಕ್ಲು ಕಲ್ವೇರು ಅಗಲ ಮಾತ ನಮ್ಮ ಲೈಫ್ ಬೊಡ್ಚಿ ನಮ್ಮ ಏಪಲ್ ಪಂಡ್ರಲ್ಲಿ ಅಗಲ ನಮಗೆ ಬೋಡ್ದು ಅಕ್ಲಿತ್ತಿನ ನಮ್ಮ ಗಟ್ಟಿಯಾದಂತಾರೆ ಕಾರಣ ನಮ್ಮ ಗಟ್ಟಿಯಾದ ಕಲ್ಲದಲ್ಲ ಕಾದು ಏರೆಗಳ ಓಡಿ ಬಂದು ಹೆದೂರಿಸರೆ ತಾಕತಾವಡು ಅಕ್ಲ 4 ಜನ ಓಡಿ ಬೋಡು ಅಕ್ಲಿತ್ತಿನ ಮಾತ್ರ ನಮಕ್ ಗಟ್ಟಿಯಾದಂತಾರೆ ಸಾಧ್ಯ ಈ ಜನ ನಮ್ಮ ಎರಡೊಂಜಿ ಬತ್ತಂದು ನಾವು ಅಂಚಾಪು ಅಂಚಾರವಲ್ಲಿ ಅದಕ್ಕೋಸ್ಕರ ಮುಕ್ಕುಲಿ 4 ಜನಳ ಬೋಡು ನಂಜಿ ಕಾರಣ ನಮ್ಮ ಇಂಚಿ ನೋಡ ಏನು ಮಾಡ್ಬೇಕು ತಪ್ಪು ನಾಡು ಸರಿ ಮಂತನಾಡ ನಾ ತಪ್ಪು ಸರಿ ಅಂದನಾಡ ತಪ್ಪು ಸರಿ ಮಂತನಾಡ ಕಲ್ವೇರ್ಲು ಉಪ್ಪಾಡು ಕಂಡು ನಮ್ಮ ಜಾಗೃತ ಅಂದನಾಡು ನಮ್ಮ ಜಾಗೃತ ಏರ್ಲು ಬರ್ಪಿಸಿ ಅಂಚೆ ನಡೆದ ನಮ್ಮ ಲೈಫ್ನ ಜಾಗೃತ ದೀವೋಡು ನಮ್ಮ ಗಟ್ಟಿಡುಂತೋಡು ಮಾದರಣ ಎದುರಿಸೋಡು ಒಂದುವೇ ಇಂಥ ವೀಡಿಯೋದ ಎನ್ನ ಉದ್ದೇಶ ಈ ವಿಡಿಯೋ ಎಂಜಾನ್ ಬಂದು ಕಮೆಂಟ್ ಬಂದಲೆ ಅಂಚನೆ ವಿಡಿಯೋನ ಮಾತಾಡಲಿ ಶೇರ್ ಮಾಡ್ಲಿ ಅನ್ನೇಕೇರಿ ಬುಡ್ದು ಪೋಯಿನಕ್ಲು ಹಾಕ್ಲಿ ಮತ್ತು ಮೋಟಿವೇಟ್ ಆವಾಡು ವಿಡಿಯೋ ತೂನಕ್ಲಿ ಮಾತಾಡಲಿ ಸುಳ್ಮೇಲೆ ಬಂದ್ಪೇನೆ ಜೈ ತುರುನಾಡು.